Shetty. Once again back in the form. ನನ್ನ ಸಿನಿಮಾ ಏಬರ್ ರಿಲೀಸ್ ಸುಮಾರು ಜನ ಕೇಳೋದಿದ್ದಾರೆ ಅದಕ್ಕೆ ಉತ್ತರ ಈ ವೇದಿಕೆ ಕೊಡ್ನಲ್ಲ ಅವು ಪರ್ಫೆಕ್ಟ್ ಆಗಿ ನಂಚಿನ ಒಂಜಿ ಜಾಗ ಆವೊಂದು ಎನ್ನುದು ಈ ವೇದಿಕೆ ಡೇಟ್ ಅನೌನ್ಸ್ಮೆಂಟ್ ಕಾರ್ಯಕ್ರಮ ನದಿ ಉಂಡ ರೆಡಿ ಮಾತಾರಲ್ಲ So on the screen please. Yes, 23rd June 2023 Circus cinema grand release ಆಗುന്നുಂಡು